ಎಂಚೊಲ್ಲರು ಚಾಪುರ ಪರಿಯರಿ ಹಾಯ್ ಎಂಚಲ್ಲರ್ ಪುರ ಚಾ ಪರಿಹಾರ ಇನ್ನಿತ ದಿನ ಒಂಜಿ ಅಂತೆ ಮಸ್ತ್ ಬೇಜಾರಾಂಡ್ ಅದ ಪಂಡ ಮಾತ್ರೆ ಗೊತ್ತಿಪ್ಪು ಗೊತ್ತಾತು ಮಂಡ ಈ ಟೈಮ್ ಈತ್ ಪೂರ್ತನಾಗ ಮಾತ್ರೆ ಗೊತ್ತಾತುಂಡು ಅದು ಪಂಡ ಪನ್ ಅರೆನ ರಾಷ್ಟ್ರ ಪಂಡಿತ್ ಅಂತ ಆರ್ನ ಎಂಕ್ಲು ಏನು ಗೊತ್ತುಂಡೆ ನೆಕ್ಸ್ಟ್ ವಾರ್ಡ್ ಆರ್ನ ಅಂಗಡಿ ಅಡೆ ಪೋಡುಂದು ಮಸ್ತ್ ಆಸೆ ಇತ್ತುಂಡು ಇನ್ನ ಡಿಸೈಡ್ ಪೂರ ಆದಿತ್ತು ನಡೆ ಪೋಯಿ ಇಂದ ಪಾತಿರಪ್ಪಗ ಅಂದು ಪಾಪ ಇಂಚಾಂಡೆ ದಾದ ಮಲ್ಪುನಿ ಪನರ ಪೂಜೆ ಪೂರ ದೇವೇರ್ನ ಮೈ ಮೇತೆ ದಾದ ಪಂಡ್ರ ಅಪ್ಪನದ ಅನ್ನ ವಿಡಿಯೋ ಪೂರ ತುನ ಮಸ್ತ್ ಖುಷಿ ಆವಂದಿತ್ತು ಮಾರ ಅರಂಜಿ ನೆರೊಂದಿತ್ತೇರು ಪಂಡ ಬ್ಯಾಡ್ ಕಮೆಂಟ್ ಬತ್ನಾಗ್ಲ ನೆರೊಂದಿತ್ತೇರು ಅಂಡ ಒಂಜಿ ಸೀರಿಯಸ್ ಪಂಡ್ ಬೆಚ್ಚೋಡು ನೆರೊಂದಿತ್ತು ಜರ ಆರ್ ಕಾಮಿಡಿ ಮಲ್ತ ನೆರೊಂದಿತ್ತೇರು ಆರ್ನ ಕೆಲವು ವರ್ಡ್ಸ್ ಪೂರ ಕೇನಾಗ ತೆಲ್ಕೆ ಆರ್ಪು ಮಸ್ತ್ ಖುಷಿ ಆವಂದಿತ್ತು ಕೇನಾರ ಮತ್ತೆ ಕೆಲವು ಉಲ್ಲೇರು ಒಂಚೂರು ಬೆಚ್ಚೋಡು ನೆರ್ಪೇರತ್ತ ಬ್ಯಾಡ್ ಕಮೆಂಟ್ ಬತ್ತಂಡ ಸೀರಿಯಸ್ಗೆ ತಂದು ಒಂಚೂರು ನೆರ್ಪೆ ಆರು ನೆರ್ಪುನ ಒಂಜಿ ಬೇಜಾರ್ಡಿ ತೆಲ್ತಂದೆ ನೆರೊಂದಿತ್ತೇರು ಅವು ಎಂತ ವರ ಖುಷಿ ಆವಂದಿತ್ತುಂಡು ಆರ್ನ ಕೆಲವು ಪದಕ್ಲೇನ್ ಕೇನಾಗ ಮುಂಗುಲಿ ಮುಸುಂಟುದಾಯಿ ಮುಜ್ಜಿ ಮುಸುಂಟುದಾಯಿ ಓಂತಿ ಮುಸುಂಟುದಾಯಿ ಬೊಕ್ಕ ಕೆಲವು ಪೂರ ಎತ್ತನಾರ್ನ ಕಾಮಿಡಿ ಪೂರ ಮನಸ್ಸು ಬೇಜಾರು ಮಲ್ತು ನೆರ್ಪೆದು ಜರು ಅವನ ನೆರ್ಪುನಕ್ಕೆ ಏನಾರು ನೆಂಜಿ ಮಸ್ತ್ ಪೊರ್ಲಾಪೆದು ಐಟೆ ಆರ್ನ ಅವೇ ಆರ್ನ ಪುದಾರ ಆತನು ವೈರಲ್ ಸ್ಟಾರ್ ಆಶಾ ಅಕ್ಕ ಅಂದು ಮಸ್ತ್ ಫೇಮಸ್ ಆದಿತ್ತೇರ ಎಂಗ್ಲೇನಂದಿತ್ತ ಕುಡ್ಲಾಗ ಪೊಂಡ ಅವ್ರ ಪೋಡ ಆರ್ನ ಕ್ಯಾಂಟೀನ್ ಉಂಡತ್ತೆ ಆರ್ ನಾಗುರಿತ್ತಾರು ಕ್ಯಾಂಟೀನ್ ಪಟೀಲ್ ಇಪ್ಪೋಡು ಅಲ್ಲ ತುಯಿಲೆ ಕಾಂಡು ಅವರ ಪೋಡುಂದಿತ್ತ ಅಂಡ ಮಸ್ತ್ ಬಂಗದಾರ್ ಮಾತ್ರ ಆರು ಡ್ರಾಮಾ ಆರ್ಟಿಸ್ಟ್ ಆರು ದುಂಬು ಡ್ರಾಮಲ ಪೋಂದಿತ್ತೇರು ಆರ್ಟಿಸ್ಟ್ ಮಲ್ತೊಂದಿತ್ತೇರು ನಾಟಕ ಪೂರ ಮಲ್ತೊಂದಿತ್ತೇರು ಇತ್ತೆ ಪಂಡ ಪೋಂದಿತ್ತು ಜೇರಿಗೆ ಪಂಡ ಅವ್ನ ಕ್ಯಾಂಟೀನ್ ಪೂರ ಉಂಡತ್ತ ಅರ್ನ ಅಂಚ ಬೊಕ್ಕಂತ ಏಜ್ ಇಲ್ಲ ಅಂಡತ್ತ ಅಂಚ ಪೂರ ಕಷ್ಟ ಆಪುಂಡು ಪೋಂದಿತ್ತು ಜೇರ್ಗೆ ದಾದ ಅಲ್ಪುನು ನಂಜಿ ಅವೇ ವಿಡಿಯೋ ಪೂರ ಮಸ್ತ್ ಖುಷಿ ಆವಂದಿತ್ತು ತುವಾರ ಯೂಟ್ಯೂಬ್ ಇಂಚಪ್ಪ ಮಲ್ತಿತ್ತೇರು ಯೂಟ್ಯೂಬ್ ಚಾನೆಲ್ ಸ್ಟಾರ್ಟ್ ಮಲ್ತಿತ್ತೇರ ಅಂದ ಅಂಡ ದಾದ ಅಲ್ಪುನು ಇನ್ನು ಯಾರ್ಲ ಇಜ್ಜೇರು ಅರೇನು ಮಸ್ತ್ ಮಿಸ್ ಮಲ್ತೊಂಡ ಆರ್ಲ ಇಜ್ಜೇರು ನಾನು ಆರ್ನ ಪೋಸ್ಟುಲ ಇಜ್ಜಿ ನಾನು ಆರ್ನ ನೆನಪು ಮಾತ್ರ ದಾದ ಅಲ್ಪುನು ಅರಡಂಜಿ ಪಾತೆರಡು ಮಸ್ತ್ ಆಸೆ ಇತ್ತುಂಡು ಆರ್ನ ಕ್ಯಾಂಟೀನ್ ಪೋಡು ಅರಡೊಂಜಿ ಪಾತೆರಡು ಮಸ್ತ್ ಆಸೆ ಇತ್ತುಂಡು ಆರು ಪನ್ಪಿನಿ ಗೊತ್ತುಂಡೆ ಯಾರ ಮನಸ್ಸು ಏತೆಡ್ಡೆ ಆರು ಒನಸ್ಸು ಬುಡ್ತುಲಾಗೆ ಬತ್ತನಕ್ಲಡ ಕೈ ದೆಕ್ಕದು ಮುಚ್ಚಿದಿದ್ದು ಪಾತೆರ್ನಗೆ ಆರ್ನ ಪಂಡ ಸರಿಕಟ್ಟು ಮನಸ್ಸು ಮಲ್ಪರ್ನ ಅಪ್ಪುಜಿಗೆ ಪಂಡ ಬತ್ತನಕ್ಲು ಮಸ್ತ್ ಜನ ಆರ್ನ ಫಾಲೋವರ್ಸ್ ಉಲ್ಲೇರತ್ತ ಗುರ್ತದಾಗ ಪೂರ ಕ್ಯಾಂಟೀನ್ ಬರ್ಪೇರು ಆರು ಉನಸರ ಟೈಮ್ ಇತ್ತುಂಡ ಅರ್ಧ ಉನಸ್ ಮಲ್ತದ ಮುಚ್ಚಿದಿದ್ದು ಪಾತೆರ್ ಒಂದಿತ್ತೇರಾಗಲ್ದ ಅಂಚನೆ ಪೂರ ಅಂಚನೆ ಎರಡು ಮೂಜಿ ಸರಿಲ್ಲ ಆರ್ ಅಂಚನೆ ಬೊಕ್ಕಾನೆ ಒಂದೊಂದು ಚೂರು ಉಂಪುನು ಕೆರ್ಲ ಬರ್ನಾಗ ಅವೇನು ಬಲಸದ ಮುಚ್ಚಿದ್ ಕುಡಬತ್ತು ಉನಾಸ್ ಮಲ್ತೊಂದಿತ್ತೇರು ಬಾರಿ ಕಷ್ಟ ಹೊಡ್ದು ಮಿತ್ತು ಬೈದನಾರು ಪಾಪ ಜನಪ್ರಿಯ ಪೂರ ಎಡ್ಡೆ ತಿಳಿಪೊಂದಿತ್ತೇರು ಮನಸ್ಸು ಇತ್ತುಂಡಲ್ಲ ಬೇಜಾರ ಎಂತ ಜಪ್ಪಾರು ಆಡಿಯನ್ಸ್ ಒಂಜಿ ತಮಾಸೆಗೆ ಒಂಜಿ ಕಾಮಿಡಿ ಒಂಜಿ ತೆಲಿಪದ ನೆರೊಂದಿತ್ತೇರು ಆರ್ ನಂಜಿ ಪಾತೆರನಕ್ಕೆ ಏನಾರಂಜಿ ಮಸ್ತ್ ಪೊರ್ಲು ಒಂಜಾರು ಪಾತೆರ್ನಾಡು ಒರಿಯಡು ಬತ್ತುಂಡ ಮಸ್ತ್ ಕೂರನೆ ಖುಷಿ ಆಪುಂಡರೆ ಇಂಕ್ಲೆ ಒಂಜಿ ಪೋಪಾರೆಂಡ್ರ ಪಾತೆರ್ಪನ ಯೋಗ್ಯನ ತಿಕ್ಕಿಚೆ ಇಂಕ್ಲೆಗ್ ಒಂಜಿ ಮಸ್ತ್ ಬೇಜಾರ್ ಆಪುಂಡು ಆರು ಪನ್ಪಿದ ಗೊತ್ತುಂಡ ಆರ್ನ ಹೊಟೆಲ್ದ ಮಿಕ್ಕಿದು ಒರಿಡ ನುಪ್ಪು ಬೇತಾಕ್ಲೆಗ್ಲ ಧರ್ಮಕೋರ್ ಒಂದಿತ್ತಿರಿ ತುಲಿ ಆರ್ನ ಮನಸ್ಸೇ ಎಡ್ಡೆ ಅಂದೆ ಅರೆ ನಾನು ಇಂಜಪ್ಪ ಮುರಾಣಿ ಇಂಜಪ್ಪ ಅಂಗಡಿದ ಬೇಲೆ ಒಂದಿತ್ತುಂಡು ಅವು ದಾದ ಅಂದೆ ಗೊತ್ತಾ ಒಂದಿಜ್ಜಿ ದಾದ ಅಲ್ಪ ಸಡನ್ ಅದು ಹಾರ್ಟ್ ಅಟ್ಯಾಕ್ ಅಂಡ ಪನ್ರಾಪುಜಿ ದಾದ ವೀರ್ನಲತ್ತೆ ಪನರಪುಜಿ ಇತ್ತ ಅವ್ವೆ ಪ್ರಾಬ್ಲಮ್ ಜಾಸ್ತಿ ಹಾರ್ಟ್ ಅಟ್ಯಾಕ್ ಆಪ್ನತ್ತೆ ಇದು ಎರೆಲೆ ಜೋಕ್ಲೆಗ್ಲ ಏಜೆ ಒಡ್ನಿಜ್ಜಿ ಎರೆಲೆ ಜೋಕ್ಲೆಗೆ ದಾದ ಆಪುನಂದೆ ಪನರಾಪುಜಿ ಏನ ಫಸ್ಟ್ ಸುದ್ದಿ ತಿಕ್ಕನಾಗ ಸುಲ್ಲೊಂದೇನು ಯಾಲ ಸುಲ್ಲುಂದಿತ್ತೆ ತುಯ್ಯನ ಅಂಡ ಬೊಕ್ಕ ನಂದು ಸುಲ್ಲತ್ತು ಕರೆಕ್ಟ್ ಗೆ ದಾದ ಅಲ್ಪನು ಆಸ್ಪತ್ರೆ ಫೋನ್ ಆಗರೆ ಡೆಟ್ ಮಸ್ತ್ ಬೇಜಾರಂಡ ಅವು ಸುದ್ದಿಕ್ಕೆ ಅಂದು ಅಂದಲ ಮಸ್ತ್ ಜನ ಯೂಟ್ಯೂಬರ್ ನಗ್ಲು ಇನ್ಸ್ಟಾಗ್ರಾಮ್ ದಾದಲ್ ಪಂಡಗ್ಲು ರ್ಯಾಶ್ ನೆರೊಂದಿಪ್ಪೇರು ಇಂಚ ಕಮೆಂಟ್ ಮಲ್ತೆ ಬ್ಯಾಡ್ ಕಮೆಂಟ್ ಮಲ್ತೆ ಇಂಚ ಆರ್ನವ್ ದಾಲೆಜ್ಜಿ ಪಂಡ ಸೀರಿಯಸ್ ಅದು ಬೆಚ್ಚೋಡ್ ನೆರೊಂದಿತ್ತೇರು ಆರ್ನ ಪೂರ ಖುಷಿ ಆಪೇದನ್ ಕೇನಾರ ಅವು ನೆರಡ್ಡೆನೆ ಕೇನ್ ಗಂದೆ ಆಪೇದನ್ ಬೊಕ್ಕಲ ಕೇನ್ ಗಂದೆ ಆಪೇದನ್ ಕಣ್ಣು ಮಲ್ತುಂಜಿ ರ್ಯಾಶ್ ನೆರ್ಪುನುಂಡತ ಅಂಚ ಪೂರ ನೆರ್ಪುಜೆರು ನಂದು ಖುಷಿ ಒಂದಿತ್ತು ನಾನು ವಿಡಿಯೋ ಪೂರ ತೂರ ದಾದ ಮಸ್ತ್
ಬೇಜಾರಂಡು ಬೇಜಾರಾಂಡು ದೇವರ ಅವಲ ನನ್ನ ಇಜ್ಜೇರಾರು ದಾದ ಮಲ್ಪನು ಆರ್ನ ಆತ್ಮ ಕೊಂಚ ಶಾಂತಿ ತಿಕ್ಕಾಡು ಅವೇ ನನ್ನ ಕೇಳೊನ್ನು ದಾದ ಮಲ್ಪನು ಅರಮನ ಪಂಡ್ರ ಅಪ್ಪಜ್ಜಿ ನೀತಿನ ಎಲ್ಲ ಇಪ್ಪೇರ ದೇರೆಲ್ಲ ಪಂಡ್ರ ವಿಡಿಯೋ ಎದುರು ಪಾತಿರಂದಿಲ್ಲ ಎಲ್ಲ ವಿಡಿಯೋ ಮಲ್ಪನೆ ಜನ ಗೊತ್ತಿಪ್ಪು ಇಡೀ ತುಳುನಾಡು ಫೇಮಸ್ ಆದಿತ್ತೇರು ವೈರಲ್ ಸ್ಟಾರ್ ಪುದಾರ ಯಾರನ ವೈರಲ್ ಸ್ಟಾರ್ ಆಶಾ ಬಸಟ್ ಪನಗಲ ತಂದಿತ್ತೇರಿಗೆ ಆಶಕ್ಕ ಆಶಕ್ಕ ಅಂದರ್ ಬದ್ರ ಅನ್ಸತ ಅಂಚೆ ಪ್ರಮಾಣ ಇತ್ತಿರು ಮಾತೆಲ್ಲ ಗಲ್ಪ ಬತ್ತನಗ ಪಾತೆರ ಅಂದೆ ಪೋಪೆ ಮುಜ್ಜಿ ಮುಸುಂಡದೆ ಗೋಂಕುರ್ ಕಪ್ಪೆ ತೆಲ್ಕರು ಓಂತಿ ಮುಸುಂಡದೆ ಮುಂಗುಲಿ ಮುಸುಂಡದೆ ಮುಸುಂಟು ಬೊಕ್ಕೊಂಜಿತ್ತಂಡ ಡೈಲಾಗ್ ಕರೆಂಟ್ ಮುಸುಂಟು ನಾನು ಪನಂದಿತ್ತೇರು ಎಂಕಿ ನಾನು ನೆನಪು ಬರೋಂದಿಜ್ಜಿ ಎಂಚಿನ ಡೈಲಾಗ್ ಕುರಂಟ್ ಎಂಚಿನ ಅಮ್ಮಂಜಿ ಬರ್ಬಿಡಿ ನನ್ನ ಅವೇನ ಎಂಚಿನ ಕಪ್ಪು ಕುರಂಟ್ ಎಂಚಿನ ಪಂಪಿದೆ ಡೈಲಾಗ್ ಒಂಚಾರೆ ಬಾಯಿ ಪಟ್ಟ ಇತ್ಲಕನೆ ಡೈಲಾಗ್ ಅದು ಒಂಜಿ ಓಂತಿ ಓಂತಿ ಮುಸುಂಟದೆ ಗೋಂಕುರ್ ಕಪ್ಪೆ ಮಸ್ತ್ ಜನ ಮತ್ತೆ ಕೇನಂದಿತ್ತಾರೆ ಬಿಗ್ ಬಾಸ್ ಪೋಪಾರ ಅಪರ ಕೇನಂದಿತ್ತಾರೆ ಕಡಪಿರಿಯನ್ನ ಪೋಪ್ ಬರ ಬಂಡನ್ನ ಪೋಪ್ ನಡೆದು ಬಂದಿತ್ತಾರೆ ನಾನು ಯಾರ ಅಂಚನೆ ಇಪ್ಪು ಬೇಡ ಮಾತ್ರ ನಾನೊಂಜಿ ನೆಕ್ಸ್ಟ್ ವರ್ಷದ ಬಿಗ್ ಬಾಸ್ ಯಾರೊಂಜಿ ಸೆಲೆಕ್ಟ್ ಆತ್ವೇರದ ಅನ್ನ ದಾದ ಅಲ್ಪನು ಅವು ಆರ್ನ ನೆಟ್ ಇಜ್ಜಿ ಲೈಫ್ ಇಜ್ಜಿ ಆರ್ನ ದಿನ ಆಂಡ್ ದಾದ ಅಲ್ಪ ನನ್ನ ದಾಲ ಮಲ್ಪಲೆಕ್ಕ ಇಜ್ಜಿ ನನ್ನ ಅತ್ತೆ ಆರ್ನ ಆತ್ಮ ಕೊಂಚ ಶಾಂತಿ ತಿಕ್ಕಾಡು ಮಸ್ತ್ ಬೇಜಾರಾಂಡು ಓಕೆ ಗೈಸ್ ಇನ್ನಿತ್ತ ವಿಡಿಯೋಗೆ ಎಂಡ್ ಮಲ್ಪ ನನ್ನ ದಾಲ ಪನರೆಜ್ಜಿ ದಾದ ಪಂಡ ಅದ ಆಂಡು ನನ್ನ ಬೇಜಾರದ ವಿಷಯ ದಾದ ಮಲ್ಪ ನೆನಪು ಮಾತ್ರ ನನ್ನ ಆರ್ನ ಇತ್ತನ ವಿಡಿಯೋನೆ ತೂ ಒಂದು ಅಂಡ ಆರ್ನ ಬಂಗ ಎತ್ತನ ಬೊಕ್ಕದಾಗ್ಲಿ ಅಂತ ಹೆಲ್ಪ್ ಅಂದಿತ್ತೇರು ಐಕ್ಯ ಪನ್ಪಿನಿ ಏರೆಲ್ಲ ನಮ್ಮ ಜಡ್ಜ್ ಮಲ್ಪಲ್ಪರ ಪಲ್ಲೆ ಬಂಡ ಅಕ್ಲ ಪಾಪ ಬೇನ್ ಇಪ್ಪುಡು ಬಂಡ ಅಕ್ಲ ಗುರುತಿಸೋದು ಇಪ್ಪರತ ಅವ್ ನಮಗ್ ಗೊತ್ತಿಪ್ಪುಜಿ ತೀರೇನೆಲ್ಲ ಸಾಧನೆ ಮಂತಿತ್ತಲ್ಲ ಅವ್ ಈರೇ ಗೊತ್ತಿಪ್ಪು ಬೊಕ್ಕರೆ ಗೊತ್ತಿಪ್ಪುಜತೆ ಅಂಚನೆ ಪಾಪ ಆರ್ಮದಲ್ಲಿ ಆಲಸ್ ಎತ್ತು ಸಾಧನೆ ಮಲ್ದಿರು ಅವ್ ನಮಗ್ ಗೊತ್ತಿಪ್ಪು ಜಾರ ಪಣ್ ಬಾಯ್ ಬಿಡ್ದು ಪಣ್ಣನೆ ಗೊತ್ತಾಗ್ನ ರಾತು ಸಾಧನೆ ಮಲ್ದಿರ ಪಂಡ್ದು ಅದ ಓಕೆ ಎಂಡು ಮಲ್ಪ ಕತ್ತ ಓಕೆ ಬಾಯ್ ಮಾತಾರೆಗಲ ಆತ್ಮಕ್ ಶಾಂತಿ ತಿಕ್ಕಾಡಂದೆ ತಿಕ್ಕಾಡು ಓಂ ಶಾಂತಿ ಓಂ ಶಾಂತಿ.